ಹಾಯ್ ಏನು ಮಲ್ಲಿಕ ಏನು ನಿನಗೆ ಕಿರಿಂಗಿದ ಪೋಡಿದ ರೆಸಿಪಿ ಮಲ್ತೊಂದಿಲ್ಲ ಒಂಚೂರು ಬೇತೆ ಟೈಪುಡ್ ಮಲ್ಪೆ ಐಕ್ ಪೋಡಿಗೆ ಹೆಚ್ಚದು ಕಡಲೆ ಹಿಟ್ಟು ಬಾಡ್ದು ಪೋಡಿ ಮಲ್ಪುನು ಕಡಲೆ ಹಿಟ್ಟಡೆ ಮಲ್ಪುನು ನಾನು ಅಂಡ್ ಒಂಚೂರು ಬೇತೆ ತರೊಟ್ಟು ಮಲ್ತು ತೋಚವೆ ಅಂಚನೆ ಬೊಕ್ಕ ನಿಕಲೆ ಗೊತ್ತುಂಡು ಕಿರಿಂಗ್ ಪೂರ ಮಸ್ತ್ ಎಡ್ಡೆ ಹಚ್ಚಿ ಹೋಗು ಅವು ಇತ್ತ ಬಗ್ಗೆ ಏನು ಒಂಚೂರು ನಿಗಲೆ ಪಂಡ್ರೆ ಇಷ್ಟ ಪಡೊಂದಿಲ್ಲ ದಾದ ಪಂಡ ಕಿರಿಂಗ್ ನಮ್ಮನ ಊರುಡು ಪೂರ ದುಂಬು ಮಸ್ತ್ ನಡೊಂದಿತ್ತ ಕಿರೆಂಗ್ ಒಂಜಿ ಕಂಡುಡು ಕಿರೆಂಗೆ ಬುಲಿಪೊಂದಿತ್ತೇರು ಅರೆಗಲೋಡು ಒಕ ಮರಿಯಲೋಡ್ಲ ಕಿರೆಂಗ್ ನಡೊಂದಿತ್ತೇರು ಐತ ಬೂರು ಒರಿನೆಟ್ ಬೂರು ಕುಡೊಂಜಿ ವರ್ಷಕ್ಕೆ ಬೋರ್ಡ್ ಬಂದು ಮರಿಯಲೋಡ್ಲ ಕಿರೆಂಗ್ ನಡೊಂದಿತ್ತೇರು ಬೊಕ್ಕ ಕಿರೆಂಗ್ ಮಸ್ತ್ ಇಷ್ಟ ಎಂಕ್ಲ ಇಷ್ಟ ಬೊಕ್ಕ ಎನ್ನ ಇಲ್ಲಡೆ ಹೆಚ್ಚಿನ ಕಲೆಗೆ ಇಷ್ಟ ಕಿರೆಂಗ್ ಕಿರೆಂಗಡ್ ಕಿರೆಂಗದ ಪೂಲ್ ಮಲ್ತೊಂದಿತ್ತೇರು ಕಿರೆಂಗದ ಹಪ್ಪಳ ಬೊಕ್ಕ ಕಿರೆಂಗಿಂಚ ಬೇಯ್ಪ ಒಂದು ಡೈಲಿ ಏರ್ನ ಇಲ್ಲಡ್ ಪೂರ ಕಿರೆಂಗ್ ನಡೊಂದಿತ್ತೇರು ಅಗಲ್ಲಡು ಏಪಲ ಕಿರೆಂಗದ ಪೂಲು ಕಿರೆಂಗದ ಅಪ್ಪಳ ಪೂರ ಮಲ್ತದ ಮರಿಯಲೋಗು ದಿವೊಂದಿತ್ತೇರು ಚೆಂಗ್ ಎನ್ನ ಇಲ್ಲಡ್ಲ ದುಂಬುಡು ದಿಂಚಿ ದಿವೊಂದಿತ್ತೇರು ಇತ್ತೆಲ್ಲ ಮಲ್ಪುವೆರು ಅಂಡ ದುಂಬುದಾತ್ ಪೂರ ಮಲ್ಪುಚೆರು ಇತ್ತೊಂತೆ ಕಮ್ಮಿ ಮಲ್ತೊಂದುಲ್ಲೇರು ಕಿರೆಂಗ್ ನಡ್ಪಿನಾನೆ ದೇಪಂಡ ಮಸ್ತ್ ಮಂಗೆರ್ಲೆನ ಪಂಜಿಲೆನ ಕಾಟೋಡಸ್ರಾದ್ ಮಲ್ತಿನ ನಮಕ್ ತಿನ್ರೆ ತಿಕ್ಕುಜಿ ಹೆಚ್ಚದ ಐಕ್ಲೆಗೆ ಪೋಪುಂಡು ಐಕ ಜಾಸ್ತಿ ನಡ್ಪುಜೆರು ಬೊಕ ಇಲ್ಲಡ್ ಜನಲ ಮಸ್ತ್ ಕಮ್ಮಿ ಉಲ್ಲೆರಿತ್ತೆ ದುಂಬುದ ಲೆಕ್ಕ ಜನ ಇಪ್ಪುಜೆರು ಎನ್ನಡು ಇಲ್ಲಡ್ ತಿನ್ರೆ ಪೂರ ದುಂಬು ಎಂಕುಲ್ ಕಿನ್ನಿಪ್ಪನಾಗ ಮಸ್ತ್ ಕಿರೆಂಗ್ ನಡ್ತೇರು ಒಂಜಿ ಕಂಡ ಆ ಕಿರೆಂಗ್ ಬೈಯಡ್ ಶಾಲೆಡ್ ಬತ್ತು ಕಿರೆಂಗ್ ಗರ್ಪರ ಇತ್ತಂಡು ಕಿರೆಂಗ್ ಗರ್ಪುನ ಅವಳೊಂಜಿ ಕೆಲಸನೇ ಇತ್ತು ನಾಂಡಲ ಇಟ್ಟೊಂಜಿ ಮಜಾ ಇತ್ತಂಡು ಇತ್ತ ನಮ್ಮ ಎನ್ನಂಡಲ ನಮಕ್ ದುಂಬುದ ಜೀವನ ನನ್ನ ಮಲ್ಪರೆ ಕಷ್ಟ ಉಂಡು ಅವಂದು ಬಂದೆ ಅನ್ಪನೆ ಕಷ್ಟ ಉಂಡು ಅಂಚಿನ ಪುರ ನೆನಪು ಉಂದ ಮಲ್ಪರೆ ಏರ್ ಮಲ್ಲೆ ಆತೇರು ಹೆಚ್ಚಾದ್ ಊರುಡು ಮಲ್ಲೆ ಆತಿನಗಲೇ ಗೊತ್ತುಂಡು ಕಿರೆಂಗ್ ನಡ್ಪಿನ ಕಿರೆಂಗ್ ಗರ್ಪುನ ಕಿರೆಂಗದ ಹಪ್ಪಳ ಮಲ್ಪುನ ಪೂರ ಜಾಸ್ತಿ ಅದು ಗೊತ್ತಿಪ್ಪುಂಡು ಪರ ಊರುಡು ಪೋಯಿನಗಲೆಲ್ಲ ಗೊತ್ತಿಪ್ಪುಂಡು ಎನ್ನ ಅರೆಗೊಲಗ್ ಊರು ಪೋಯಿನಗಲೆ ಆಗಲ ಇಲ್ಲಲ್ಲೆಡ್ ಪೂರ ಮಲ್ತಿನ ತೂದಿಪ್ಪೆರು ಅಂಡೆ ಊರುಡಿತ್ತಿನ ಜೋಕ್ಲೆಗ್ ಐತ ಬಗ್ಗೆ ಮಸ್ತ್ ಗೊತ್ತಿಪ್ಪುಂಡು ಅಂಡೆ ಎಂಕಲೆಗ್ಲಂಚ ಗೊತ್ತುಂಡು ಐಕೋಸ್ಕರ ಯಾನು ಒಂತೇನಿಕಲೆಗ್ ಈ ವಿಷಯ ಅದು ಪಾತಿರ್ನಿ ಬೊಕ್ಕ ದುಂಬು ಶಾಲೆಡ್ ಬತ್ತದ ಲಂಚನೆ ದುಂಬು ಮಸ್ತ್ ಬಡಾವ್ ಜೋರು ಜೋಕ್ಲೆಗ್ ತೊಡು ಹೆಚ್ಚೈತಿ ಇತ್ತದ ಜೋಕ್ಲೆಗ್ ತಿನ್ರೆ ಉಂಡು ತೊಡು ಆತಿಜ್ಜಿ ಇತ್ತೆ ನಮಕ್ಲಾತಿ ತಿನ್ರೆ ಮಸ್ತ್ ಉಂಡು ದೇವರ ನಮಕ್ ಆತ ಆಶೀರ್ವಾದ ಕೊಡ್ತಿದ್ದೆ ಮಾತೆರೆಗ್ಲ ತಿನ್ರೆ ತಿನ್ಪೆರ ಆತು ಉಂಡು ದುಂಬುಲ ಎಂಕಲೆಗ್ ತಿನ್ಪಿನೆಗ್ದಾಲ ಭಂಗ ಇತ್ತುಜಿ ತೊಡು ಮಸ್ತ್ ಇತ್ತು ನಾನ ಮಿನಿಮಿಟ್ಟದ ತಿನ್ರೆ ಇತ್ತುಜಿ ಒಂಜಿ ನಮೂನಿದ ತಿನ್ರೆ ಇತ್ತೆ ಓ ತಿನ್ರೆ ಮಲ್ಪುಂಡು ನಮ್ಮ ಎಣ್ಣೆಯ ಅವು ತಿನ್ರೆ ನಮಕ್ ಆ ಒಂದುಂಡು ತಿಕ್ಕೊಂದುಂಡು ದುಂಬು ಅಂಚ ತಿಕ್ಕೊಂದಿತ್ತುಜಿ ಬಂಜಿ ತುಂಬ ಉಪ್ಪು ಗಂಜಿ ಇತ್ತುಂಡು ಆಂಡಲ ಬೇತೆ ಬೇತೆ ಟೈಪ್ ಇತ್ತುಜಿ ಅದಾಗ ಈ ಕಿರೆಂಗ್ದ ಪೂಲು ಕಿರೆಂಗ್ದ ಹಪ್ಪಳನಿ ನಮಕ್ ಮಸ್ತ್ ಮಲ್ಲ ತಿನ್ರೆನಿ ಇತ್ತುಂಡು ಆ ಟೈಮ್ ಎಂಕುಲು ಶಾಲೆಡ್ ಬತ್ತದು ಇಂಚ ಬರ್ಸ ಪೂರ ಬನ್ನಾಗ ತೂಪುಜಿ ಕಿರೆಂಗದ ಕಾಯದಿಂದ ಇಜ್ಜ ಹಪ್ಪಳದ ಅಲಜಿ ಪೋಪಿನ ಬೊಂಜ ಕೊನಪಾಡ್ನು ದಿಕ್ಕೆಲ್ಗ ಅಂಚನೆ ಗೆಪ್ಪುನ್ ತಿನ್ಪಿನ್ ಕಾಯಂಡ ಗೆಂಡ ಇತ್ತಿನ ಆ ಗೆಂಡೋಡು ಕಾಯಿನ ಒಟ್ಟು ಬೊಂಜರ ಎಂಕಂಡ ಸೈ ಅಂಚ ಪೂರ ಎಂಕುಲ್ಲ ತಿಂತ ಎಂಚನೆ ಎನ್ನ ಲೆಕ್ಕಲ ಬೇತನಿಗುಲು ತಿಂತಿನಗುಲು ಇತ್ತರಂದಂಡ ಕಮೆಂಟ್ ಮಲ್ಪಲೆ ಯಾಂದಲ್ಲ ಒಂದು ವಿಷಯನು ಗಂಭೀರ ಮಲ್ತ್ ಪನ್ಬಿನತ್ತು ಪಂಡ ಜೀವನ ಅಂಚೆ ಇತ್ತನು ಕಿನ್ನಿ ಇಪ್ಪನಗದ ಇತ್ತ ಅಂತ ಚೇಂಜಸ್ ಆಗ್ತಿರ್ನು ಮಾತಿರ್ನಲ್ಲ ಜೀವನೋಡು ಅಂಚ ಎನ್ನ ಲೆಕ್ಕನ ನಿಗುಲ್ ಏರಂಡಲ ಈ ವಿಷಯಡು ದಲ ಕಮೆಂಟ್ ಮಲ್ಪರ್ತಾನೆ ಕಮೆಂಟ್ ಮಲ್ಪಲೆ ಈಗ ಮಸ್ತ್ ಕಮ್ಮಿ ಕಮೆಂಟ್ಲ ಮಲ್ತೊಂದಿಲ್ಲಾರು ಎನ್ನ ರೆಸಿಪಿದ ಬಗ್ಗೆ ಏನೆಲ್ಲ ಪನ್ರೈತೆ ನಂಗೆ ಕಮೆಂಟ್ ಮಲ್ತೀನಿ ನಿಕುಲ್ ಪನುಲಿ ಕಮೆಂಟ್ ಮಲ್ಪಲೆ ಪಂದೇನೆ ಎಪ್ಪಲ ಪನ್ಬೆ ಕಮೆಂಟ್ ಮಸ್ತ್ ಕಮ್ಮಿ ಮಲ್ತೊಂದಿಲ್ಲಾರು ಎನ್ನೆಡ್ದುಂಬೋರ ಕಿರೆಂಗದ ಪೂಲ್ದಲ್ಲ ರೆಸಿಪಿ ಪಾಡ್ದೆ ಕಿರೆಂಗದ ಪೂಲ್ದ ರೆಸಿಪಿ ನಿಕ್ಕಲು ತೂಲೆ ಏರು ತೂತು ಜರಗುಲು ಎನ್ನ ಚಾನಲ್ ಬೈದುಂಡು ನೆಟ್ ದುಂಬು ಒಂಜಿ ವರ್ಷ ದುಂಬ ಏನು ಪಾಡ್ತೀನಿ ಕಿರೆಂಗದ ಪೂಲ್ದಲ್ಲ ರೆಸಿಪಿ ಇತ್ತ ನಿಕಲೊಂದು ಹಪ್ಪಳ ತುಜ ಕಿರೆಂಗದ ಹಪ್ಪಳ ಒಂದು ಏನು ಊರುಡ್ದು ಪಸಂದ್ ಬೈದಿನಿ ಕಿರೆಂಗದ ಹಪ್ಪಳ ಇತ್ತೆಲ್ಲ ಮಲ್ಪು ಎಂಗೆಲ್ಲ ಅಣ್ಣ ಮಸ್ತ್ ಮಲ್ಪುಜೇರು ಅಣ್ಣ ಎಲ್ಲ ಹಪ್ಪಳ ಉಂಡ ಅಂದಕ್ಕೆ ಏನು ನೋಡ್ತಿದ್ದೆ ಪಂಡ ಒಂದು ಏನು ಊರುಡು ಕಂದಿನಿ ಇತ್ತೆ ಖಾಲಿ ಆತುಂಡು ಒಂಜಿ ನಾಲೆ ಎಪ್ಪುನು ಚೆನ್ನಾಗಿ ಗಮ್ಮತ್ತಿಗೆ ಬನ್ನಿ ಒಂದು ವಿಷಯ ಕಿರೆಂಗದ ಹಪ್ಪಳ ಒಂದು ಎಣ್ಣೆಡ್ ಕಾಯಂಡ ಮಸ್ತ್ ರುಚಿ ಹಾಪುಂಡು ಬೊಂಜೋಡು ಕಾಯಂಡಲ್ಲ ಹಾಪುಂಡು ಅಂಚದಲ್ಲಿ ಹೆಚ್ಚಿ ಬೊಂಜೋಡು ಪಂಡ ಗೆಂಡೋಡು ಪಾಡ್ದು ಉರುಡು ಗೆಂಡೋಡು ಪೂರ ಪಾಡ್ದು ಕಾಯೊಂದಿತ್ತ ಎಂಕುಲ್ ದುಂಬು ಮಣ್ಣೊಲಿದ ದುಂಪ ಬಸಲ್ ದುಂಪ ದುಂಬು ಪಿದೇಡು ದಿಕ್ಕೆಲ್ ಪಾಡ್ದು ಬೆಂದೂರು ಬೆಚ್ಚಲ್ ತಂದಿತ್ತಾರೆ ಅಲ್ಲಿ ದುಂಪ ಪಾಡ್ದಿನಟ್ಟೆ ಅದಾಗ ಕೊನೋದು ಎಂಕುಲ್ ಬೈಯಾಡು ಕಿರೆಂಗ್ ಕಾಯವನ ಇಟ್ಟು ಕಾಯಿನ ಕಿರೆಂಗ್ ಮಸ್ತ್ ಲಾಯ್ಕ್ ಹಾಪುಂಡು ಬೆಂದೂರು ದಿಕ್ಕೆಲ್ಡು ಕಾಯನ ಚೊಕ್ಕ ಹಪ್ಪಳ ಪೂರ ಕಾಯೊಂದಿತ್ತ ಬೊಕ್ಕ ಎಂಕಲ್ ಇಲ್ಲಡ್ ಕಿರೆಂಗ್ ಮಲ್ತಿನ ಮಸ್ತ್ ಜನ ಕೊನೊಂದಿತ್ತೇರು ಮಸ್ತ್ ಜನ ಬಂದು ಮಸ್ತ್ ಚೂರು ಪೇಟೆಲ್ಲ ಎಂಡಿತ್ತಿನಗುಲು ಇಲ್ಲ ಬತ್ತದ ಕಿರೆಂಗ್ ಪೂರ ಕೊನೊಂದಿತ್ತೇರು ಎನ್ನ ಒಂಜಿ ಕ್ಲಾಸ್ಮೇಟ್ಲ ಅಂಚನೆ ಮೊರಣಿ ಇಂಚ ಪೊಡೆ ಎಂಕ್ ಮ್ಯಾಸೇಜ್ ಬಂದಿತ್ತೆ ನಿಗಲ್ ಇಲ್ಲಡ್ ಕಿರೆಂಗ್ ಉಂಡ ನಿನ್ನ ಅಮ್ಮಡ ಎಂಕೊಂತೆ ಕಿರೆಂಗ್ ಕೊರ್ರೆ ಪನ್ನ ಬಂದು ಪಂಡ ಮಸ್ತ್ ಜನ ಕೊಂತೆರು ತಿಂತೇರು ಅಂಚನ್ ಪನ್ನಿ
ಬೊಕ್ಕದಾಲೆ ಚಿತ್ತೆ ನಾನು ರೆಸಿಪಿ ಎಂಚ ಮಲ್ಕೊಂಡು ಬಂತೋಚವೆ ಅವು ಎಂಚಾಂಡ್ ಮಾತ್ರ ಚೂರು ಟೇಸ್ಟ್ ಆಪುಂಡು ಎಂಚ ಮಲ್ಕೊಂಡು ತೂಲೆ ನಿಕುಲ್ಲ ಟ್ರೈ ಮಲ್ಪಲೆ ಬೊಕ್ಕ ನಿಗಲ್ನ ಎಂಚಾಂಡ್ ಪಂದು ಇಂಕ್ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಯಾನ್ ಮಲ್ದಿನ ಎಂಚ ಅತಿನ ಪಂದ್ಲ ಇಂಕ್ ಕಮೆಂಟ್ ಮಲ್ತು ಪನ್ಲೆ ಎಂಚ ಮಲ್ಕೊಂಡು ತೂಕಬೆ ಇತ್ತೇನು ಐನು ಕಿರೆಂಗೆ ತೊಂದೆ ಒಂದು ಕಿರೆಂಗಿನ ಸುರುಟು ಲುಂಬುನ್ವೆ ನೆಟ್ಟು ಮಣ್ಣು ಪೊಯ್ಯಿ ಐತಿ ನೀನು ಪೂರ ಸುರುಟು ಗೆತ್ತದು ಅಡಬಕ್ಕ ಒಂದು ಕಿರೆಂಗದ ಚೂಲಿಗೆ ಎಪ್ಪೆ ಮಿತ್ತದ ಚೂಲಿಗೆ ಎತ್ತದು ಕಟ್ ಮಲ್ಪೇನು ಇತ್ತೇನು ಒಂದೇನು ಪೂರ ಕಟ್ ಮಲ್ತದ ಗೆತ್ತಂದೆ ಕಟ್ ಮಲ್ತದ ಇಂಚ ನೀರಿಗೆ ಪಾಡ್ದು ಗೆತ್ತು ನೋಡು ಇಚ್ಚಿನ ಪಕ್ಕ ಕಪ್ಪ ಹಾಪುಂಡು ಸರಿ ನೀರು ಪುಡ್ ನೆಟ್ಟು ಇಚ್ಚಿಂಡ 3 ದಿನ ಅಡೇಗೆ ಕಪ್ಪ ಹಾಪುಂಡು ಬಕ್ಕದಾಲ ಹೆಚ್ಚಿ ಒಂದು ಕಟ್ ಮಲ್ತಿದ್ದೇನೆ ಒಂಜಿ ಸೈಡಿಗೆ ದೀಪೇನು ಐದು ಬಕ್ಕ ನೆಕ್ ಮಸಾಲ ರೆಡಿ ಮಲ್ಪೋಡು ಒಂದು ಪೋಡಿ ಒಂತೆ ಟೇಸ್ಟ್ ಹಾಪುಂಡು ಮಸ್ತ್ ಲಾಯ್ಕ್ ಹಾಪುಂಡು ನೆಕ್ಲವರ ಇಂಚ ಟ್ರೈ ಮಲ್ತದ್ದು ತೂಲೆ ತೈಕೆ ಮಸಾಲ ರೆಡಿ ಮಲ್ಪೆ ಒಂಜಿ ಬೌಲ್ಗೆ ತಂದೆ ಆ ಬೌಲ್ಗೆ ಒಂಜಿ ಕಪ್ಪು ದಾತೆ ಕಡ್ಲೆ ದಿಟ್ಟು ಪಾಡುವೆ ಬೊಕ ಅರ್ಧ ಕಪ್ಪು ದಾತೆ ಅರಿತ ಇಟ್ಟು ಅರಿತ ಇಟ್ಟು ಪಡ್ನೆಟ್ ಅಂತ ಕ್ರಿಸ್ಪಿ ಅದು ಲಾಯ್ಕ್ ಬರ್ಪುಂಡು ಒಂಜಿ ಅರ್ಧ ಚಮಚದತ್ತು ಮಂಜಲ್ದ ಪುಡಿ ಪಾಡುವೆ ಅನ್ನಕ್ಕೆ ಬೊಕ ಒಂಜಿ ಪಿನ್ನ ಚಮಚಡು ಒಂಜಿ ಚಮಚ ಮುಂಚಿದ ಪೊಡಿ ಒಂದು ಖಾರ ಉಂಡು ಮುಂಚಿದ ಪೊಡಿ ಖಾರ ಪೂರ ನಿಗಲ ಟೇಸ್ಟ್ ಮಿತ್ತು ಪಾಡೊನ್ನೆ ಖಾರ ತಿನ್ಪಿನಗುಲಣ್ಣಂಚೂರು ಖಾರ ಜಾಸ್ತಿ ಪಾಡೊನ್ನೆ ಹಾಕೊಂಡು ಇತ್ತೆನಕ್ಕೆ ಒಂಜಿ ಚೂರು ಓಮ ಪಾಡುವೆನೆ ಅವು ಕಡ್ಲೆ ಇಟ್ಟಲ ಬೊಕ ಕಿರಿಂಗ್ಲ ರಡ್ಲ ಗ್ಯಾಸ್ದ ಐಕದು ಓಮ ಪಾಡೊಂದುಲ್ಲೆ ಓಮ ಪಾಡುಜರಂದಾಂಡ ಇಂಗಿ ಪಾಡೊಲಿ ಚೂರು ಓಮದ ಟೇಸ್ಟ್ ಎಡ್ಡೆ ಹಾಪುಂಡು ಒಂದು ಕಾಯಿದು ನಮ್ಮ ತಿನ್ನಾಗ ಓಮ ತಿಕ್ಕೊಂಡು ನಮಕ್ ಮಸ್ತ್ ರುಚಿ ಹಾಪುಂಡು ಇತ್ತೆ ಬೇರ್ ಸೊಪ್ಪು ಕಟ್ ಮಲ್ತಿತ್ತಿನ ಪಡಿಯನ್ನ ಅಡ್ಬಕ ಕಾಯಿ ಮುಂಚಿ ಕಟ್ ಮಲ್ತಿತ್ತಿನ ಬೊಕ ಕೊತ್ತಂಬರಿ ಸೊಪ್ಪು ಮಾತಿ ಜಾಸ್ತಿ ಕೊತ್ತಂಬರಿ ಸೊಪ್ಪು ಪಾಡೋಡ್ನಿಕ್ ಮುಂದೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಹಾಪಿನಿ ಏನು ಕೊತ್ತಂಬರಿ ಸೊಪ್ಪು ಅಂತೆ ಜಾಸ್ತಿ ಕಟ್ ಮಲ್ತು ಪಾಡ್ದೆ ಸಣ್ಣ ಕಟ್ ಮಲ್ತು ಪಾಡೋಡ್ನಿಕ್ ಇತ್ತೆ ರುಚಿಗೆ ಬೋಡೈನತ್ ಉಪ್ಪು ಏನು ಕಿರಿಂಗ್ ಬೊಕ್ಕ ಒಂದು ಹಿಟ್ಟಿಗೆ ಒಟ್ಟಿಗೆ ಉಪ್ಪು ಪಾಡೊಂದುಲ್ಲೆ ರೆಡ್ಡೆಕ್ಲ ಏತ್ ರುಚಿಗೆ ಬೋಡು ಉಪ್ಪು ಆತ ಉಪ್ಪು ಪಾಡೊಂಡೆ ಇತ್ತೆ ಸರಿ ಮಿಕ್ಸ್ ಮಲ್ತನ್ವೆ ಒಂದಿನ ನೆಕ್ ಸೋಡಾದಲ ಏನು ಪಾಡುಚಿ ಸೋಡಾ ಪಂಡ ಉಬ್ಬುದ್ ಬರ್ಪುಂಡು ಅಂಡ ಸೋಡಾ ಪಾಡಂದೇನೆ ಉಬ್ಬುದ್ ಬರ್ಪುಂಡು ಸರಿ ಮಿಕ್ಸ್ ಮಲ್ತುಂಡೆ ಒಂತೆ ಅದೇ ಅನ್ನಕ್ಕೆ ನೀರು ಪಾಡುವೆ ಒಂದು ಹಿಟ್ಟಿನ ಮಸ್ತ್ ನೀರು ಮಲ್ಪರೆ ಬಲ್ಲಿ ಮಸ್ತ್ ನೀರು ಅಂಡ ಬೇತೆ ಬೇತೆ ಹಾಪುಂಡು ಪಂಡ ನಮ್ಮ ಕಟ್ ಮಲ್ತಿತ್ತಿನ ಕಿರಿಂಗ್ದ ಪೀಸ್ ಬೇತೆ ಹಾಪುಂಡು ಹಿಟ್ಟು ಬೇತೆ ಬೇತೆ ಹಾಪುಂಡು ಐಕೆ ದಪ್ಪನೆ ಮಲ್ಪೋಡು ಎಂತ ನೀರು ಪಾಡದೆ ಅದಾಗ ಹದ ಮಲ್ಪೋಡು ಅದಾವ ಸರಿ ಬರ್ಪುಂಡು ಹೊರಾನೆ ನೀರು ಪಾಂಡ ನೀರು ಹೆಚ್ಚಂಡ ಕೂಡ ಇಟ್ಟು ಪಾಡೋಡು ಹಾಪುಂಡು ಸರಿ ಕಲ್ಲಡದ್ಗೆ ತುನೆ ಕಲ್ಲಡದ್ಗೆ ತೊಂದೆ ಸರಿ ಇಟ್ಟು ಹಿಟ್ಟು ಹದ ಮಲ್ತದು ಈ ದಪ್ಪ ಉಂಡು ತುಲೆ ಮಸ್ತ್ ತೆಳು ಮಲ್ಪೋಡು ಸಿಂಚನ ಈತು ದಪ್ಪನೆ ಇಪ್ಪೋಡು ನಮ್ಮ ಐತೆ ಕಟ್ ಮಲ್ತಿತ್ತಿನ ನೆಕ್ ಪಾಡಿ ಬೊಕ್ಕ ಐಟಿತ್ತಿನ ನೀರು ಬಿಡ್ಪುಂಡು ಅದಕ್ಕೊಂದು ಹಿಟ್ಟು ಸರಿ ಅದೋಗಿ ಬರ್ಪುಂಡು ಒಂದು ನೆನಪ್ತೀತು ಮಲ್ಪಲೆ ಫಸ್ಟ್ ಡೇ ಹಿಟ್ಟನ್ನ ನೀರು ಮಲ್ತದಿ ಒಡ್ಚಿ ಫಸ್ಟ್ ಡೇ ನಮ್ಮ ಹಿಟ್ಟು ಮಸ್ತ್ ನೀರು ಮಲ್ತ ಕೂಡ ಅವೇನು ಪಾಡಿಯ ಐಟಿತ್ತಿನ ನೀರು ಬಿಡ್ದುಲ ಬೊಕ್ಕ ನೀರು ಹಾಪುಂಡು ಸರಿಯಾದ ಹದ ಬರ್ಪುಜವು ಐಡ್ದು ಬೊಕ್ಕ ಎನ್ನರ್ಯಾಂಡು ಒಂದು ಮಲ್ತಿನ ಸರಿ ಆಯ್ಜಿ ಬಂದು ಐಕೋಸ್ಕರ ಸುರುಟೆ ನೀರು ಕಮ್ಮಿ ಪಾಡ್ದು ಹಿಟ್ಟು ಕಲಡದಿಲ್ಲ
ತೆಂದು ಕಟ್ ಮಲ್ತಿತ್ತಿನ ಕಿರೆಂಗಿನ ಎಣ್ಣೆಗೆ ಪಾಡೊಂದುಲ್ಲೆ. ಇಂಚ ಪೂರ ಪಾಡ್ದು ಪೋಡಿ ಮಲ್ತು ನನ್ನ ಎತ್ತ ಟೇಸ್ಟೇ ಬೇತೆ ಇಪ್ಪುಂಡು. ಖಾಲಿ ನಮ್ಮ ಕಡಲೆ ಇಟ್ಟು ಪಾಡ್ದು ಖಾಲಿ ಮುಂಚಿದ ಪುಡಿ ಪಾಡು ಮಲ್ತಂಡ ಐತ ಟೇಸ್ಟೇ ಒಂಜಿ ಬೇತೆ ಆಪುಂಡು. ಒಂದು ಪೂರ ಪಾಡ್ದಿಗೆ ತೊಂದೇನೆ ಒಂದೇನು ಪೂರ ಕೈಟೆ ಸರಿ ಮಿಕ್ಸ್ ಮಲ್ತೊನ್ವೆ. ನಾ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಪೂರ ಸರಿ ಮಿಕ್ಸ್ ಮಲ್ತೊಂಡೆನ ಇಟ್ಟಿಡು ಸರಿ ವರ ಮಿಕ್ಸ್ ಮಲ್ತಿದ್ಯೋಡು. ನೆಟ್ಟು ಉಪ್ಪು ಖಾರ ಒಯ್ತ ನೋಡು ಐಕಾದೊಂದೇನೆ ಒಂತೆ ಪೊರ್ತು ಇಟ್ಟು ಪಾಡ್ದು ದೀತೆಯನ್ನು ಒಂಜಿ 20 ನಿಮಿಷ ಅಂಡಲವಿನ ದೀವೋಡು. ಇತ್ತೆ ಕಡಾಯಿ ದೀದು ಎಣ್ಣೆ ಬೆಚ್ಚೋಗ್ದೀತೆ. ಎಣ್ಣೆ ಬೆಚ್ಚ ಒಂದು ಬತ್ತಂಡು ತೆನ್ ಚೆಕ್ ಮಲ್ತುಪ್ಪ ಎಣ್ಣೆ ಬೆಚ್ಚಾತನಂದು. ಎಣ್ಣೆ ಬೆಚ್ಚಾತಂಡು ಹಿಟ್ಟು ಪಾಡಗಿನ ಮಿತ್ತು ಬರೋದು ಎಣ್ಣೆ ಸರಿಯಾದ ಬೆಚ್ಚಾತನಿತ್ತೆ. ನೆನ್ಗಿಪ್ಪೇನು ನೆಕ್ಕಿತ್ತೇನು ಒಂಜಿ ಒಂಜಿ ಅದೇ ಪೋಡಿ ಬಿಡ್ಪೆ. ಎಣ್ಣೆ ಮಾತ್ರ ಸರಿ ಕಾಯ್ದಿಪ್ಪೋಡು. ಎಣ್ಣೆ ಸರಿ ಕಾಯ್ದಿತ್ತಂಡನೆ ಒಂದು ಲಾಯ್ ಕಾಪಿನಿ. ಎಣ್ಣೆ ಸರಿ ಕಾಯ್ದು ಜಿಂದಾಂಡ ಎಣ್ಣೆ ಒಯ್ತೊಂಡು ಪೋಡಿಡು ಎಣ್ಣೆ ಎಣ್ಣೆ ಆಪುಂಡು ಮಸ್ತ್ ಎಣ್ಣೆ ಅದು ತಿಂದ್ರೆಗೆ ಆಪುಜಿ ನಮಕ್ ಸರಿ ಕಾಯ್ದಿನ ಎಣ್ಣೆಗು ನೆನ್ಪಾಂಡ ಸರಿ ಕಾಯರೆಲ್ಲ ಕಾಯುಂಡು ಬೊಕ್ಕ ಎಣ್ಣೆ ಒಯ್ತೊನ್ನು ಜಾತ್. ಒಂದು ಕಾಯಿ ಮುಂಚಿ ಪಡ್ನೆಟ್ಟ ಸರ ನಮ್ಮ ಅಗ್ಗೆನಗ ಖಾರ ಖಾರ ಅದು ಮಸ್ತ್ ಟೇಸ್ಟ್ ಆಪುಂಡು. ಚಾ ತೊಟ್ಟುಗೊಂದು ಮಸ್ತ್ ಎಡ್ಡೆ ಆಪುಂಡು ತಿಂಡ್ರೆಗ್. ಒಂಜಿ ಸೈಡ್ ಕಾಯ್ದಂಡು ಒಂಜಿ ಸೈಡ್ ಕಾಯಿಗೆನೆ ಇದನ್ನು ಮೂತದ್ ಪಾಡ್ವೇನೆ. ಇತ್ತೆಂತ ಗ್ಯಾಸ್ ಮೀಡಿಯಂ ದಿವೋಡು ಸರಿ ಕಾಯೋಡು ಉಳ್ಳಾಡು ಕಿರಿಂಗ್ಲ ಬೇಯ್ದಿಪ್ಪೋಡು ಎಡ್ಡೆಡು ಅಂಚ ಕಾಯೋಡು. ரெண்டு சைடில் சரி காய்துண்டு தெஞ்ச ಕಾಯ್ದನ್ ಲಾಯ್ಕಿಡು ತೆನ್ ಒಂಜಿ ಪ್ಲೇಟಿಗೆ ಇಪ್ಪು ಒಂದು ಪೂರ ನೀವು ತೋಜುಂಡಾಯ್ತು ಉಬ್ಬುದೇ ಬೈದನೊಂದು ಐಕೆ ಪನ್ನೆ ಒಂಜಿ 20 ನಿಮಿಷ ಒಂದೇನು ಸರಿ ಮಿಕ್ಸ್ ಮಾಡ್ತೇವೆ ಉಪ್ಪು ಖಾರ ಎಲ್ಲ ಒಯ್ತೊಂಡು ಬೊಕ ಇಂಚ ಉಬ್ಬುದ್ ಬರ್ಪುಂಡು ಸೋಡಾ ಗಿಡದೆಲ್ಲ ಪಾಡೋಡೊಂದಕ್ಕೆ ಪೊಡಿಗೆ ಅಗತ್ಯ ಇಚ್ಚೆ ಎಂಚತ್ ಬಂದು ತುಳಿಯಂದೇನೆ ரெண்டு சைடுல லாய்க்கது காய்துனுಂದು தென் ಕುಡೋರ ಒಂದಿಕ್ಕೆ ಎಣ್ಣೆಗೆ ಪಾಡುವೆ ಎಣ್ಣೆಗೆ ಪಾಡ್ನ ಮಾತ್ರ ಎಣ್ಣೆ ಫಾಸ್ಟ್ ದಿವೋಡು ಐಡ್ ಬಕ್ಕ ಒಂಜಿ ಸೈಡ್ ಕಾಯ್ದಾಯಿ ಬಕ್ಕ ಒಂತೆ ಸ್ಲೋ ಮಲ್ಪಡುಂದೇನೆ ಇಂಚೆ ಹಿಟ್ಟು ಈತದ ಅದೋಕು ದಿಂಡ ಒಂಜಿ ಚೂರ್ಲ ಒಂದು ಬುಡ್ಪುಜಿ ಸರಿಯಾದ
ಐಟೆ ಅಂಟು ದಿಪ್ಪುಂಡು ಇಜ್ಜಿಂದ ಅಂಡ ಒಂಜಿ ಸೈಡ್ದ ಪೋದಿಪ್ಪುಂಡು ಒಂಜಿ ಸೈಡ್ದ ಒಂತೆ ಉಂದಾಪುಂಡು ಬೇತೆ ಬೇತೆ ಆಪುಂಡು ಐಕೆ ಅಂಚ ಆಪುಜುಂದು ಒಂದೆನ್ನ ಕಾಯರೆ ಬಿಡ್ಪೆ ಒಂದು ಸೈಡ್ ಸರಿಟ್ ಒಂದಿಲ್ಲ ಕಾಯ್ದುಂಡು ಇತ್ತೆ ಒಂದೆನ್ನ ಮೂತು ಪಾಡುವೆ ಒಂದು ರೆಡ್ ಸರಿ ಇಲ್ಲ ಸರಿಯಾದ ಎಡ್ಡೆಡು ಕಾಯ್ದನೊಂದು ಒಂಜೊಂಜಿ ಅದೊಂದು ಎಣ್ಣೆಗಿಪ್ಪೇನು ನೆಕ್ ಸಣ್ಣ ಮಲ್ತ್ ನೀರುಳ್ಳಿಲ ಕಟ್ ಮಲ್ತ್ ಪಾಡುಲಿ ಅವಳ ಎಡ್ಡೆ ಹಾಪುಂಡು ನೀರುಳ್ಳಿ ಕಟ್ ಮಲ್ತ್ ಪಾಂಡಲ ಎರೆಗ್ ಇಷ್ಟ ಹಾಪುಂಡು ಅಗುಲು ಇಂಚನೆಕ್ ಕೊತ್ತಂಬರಿ ಸೊಪ್ಪು ಇಂಚ ಸಣ್ಣ ಕಟ್ ಮಲ್ತ್ ಪಾಡ್ದನೆ ಅಂಚನೆ ನೀರುಳ್ಳಿನ ಕಟ್ ಮಲ್ತ್ ಪಾಡುಲಿ ನೆಕ್ ಪೂರ ಎಣ್ಣೆತ್ತೆ ಕಾಯದ್ಗೆ ತುನೆ ತೆನ್ನ ಪೊಡಿ ರೆಡಿ ಆತುಂಡು ಕಿರಿಂಗದ ಪೊಡಿ ನಿಗುಲ್ಲೋರೆಂಚ ಟ್ರೈ ಮಲ್ತುಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಓಕೆ ಬಾಯ್.